ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ನಾನು ಐತನೆ ಡ್ಯಾನ್ಸ್ದ ಡ್ರೆಸ್ ಇಡೇವುಲ್ಲಾನು ಡ್ಯಾನ್ಸ್ದ ಡ್ರೆಸ್ ಒಂದು ಪರ್ಕಟಾಂಡು 5 ವರ್ಷ ದುಂಬುದ ಅಂಚ ಯಾನು ಯಾವೇ ಒಂದು ಡ್ರೆಸ್ ಇಡೇ ಬರ್ತದ ಉಂಟಿಯಾನು ಅಂಚ ಬಕ್ ಮಸ್ತ್ ಜನ ಪನ ಇರ್ತಾರೆ ಸ್ಲಿಮ್ ಮಾತಾರ ಅಂಚ ಇಂಚ ಪಣದ ಈ ಒಂಜಿ ಪಾತೆರೆ ನಾನು ಇನ್ಸ್ಟಾಗ್ರಾಮ್ ಉಂಟ ಪಂಡ್ಯಾನು ದಾದಂದು ಪನ್ನಗ ನಮ್ಮ ಯಾನಿತ್ತೆ ಡಯಟಿಂಗ್ ಮನ್ಪುಜೆ ಅತನ ಎಕ್ಸಸೈಸ್ ಮನ್ಪುಜೆ ಗೊತ್ತಾನೆ ವೆಯ್ಟ್ ಲಾಸ್ದ ಎಸ್ ಅಫ್ಕೋರ್ಸ್ ಯಾನು ಹೀಲಿಂಗ್ ಕೊಡ್ ಪಾಡೋದಿಲ್ಲಾನು ಮೇ ಬಿ ಐಟ್ಲ ಏನು ಸಪುರವ್ಯಾನು ಬಕ ಏರಿಗೆ ತರತೆ ಮಿತ್ತು ಜಾಸ್ತಿ ಜವಾಬ್ದಾರಿ ಉಪ್ಪುನು ತುಲೆ ರೆಸ್ಪಾನ್ಸಿಬಲ್ ಜಾಸ್ತಿ ಉಪ್ಪುನು ತುಲೆ ಅಕ್ಲೆಗ್ ಅಂತ ಜೀವ ಸಪುರನೆ ಉಪ್ಪುಂದು ಯಾಕಂದ್ರೆ ಪನ್ನಗ ಅಕ್ಲೆಗ್ ಜವಾಬ್ದಾರಿ ಇದ್ದ ಒಂದು ಉಪ್ಪುನದೆ ತರತೆ ಮಿತ್ತು ಈತು ಜವಾಬ್ದಾರಿ ಉಪ್ಪುನು ಅಪ್ಪಗ ಅಕ್ಕಲು ಜೀವ ಸಪುರನೆ ಉಪ್ಪುನು ಗೊತ್ತಾಂಡೆ ನಮಕ್ ದಾಲ ಟೆನ್ಷನ್ ಇದ್ದಿನಾಂಡ ಇಂಕ ಕಂತು ಪಾಡ್ವೇರು ಇಂಕ ಎನ್ನ ಕಣ್ಣನಿ ಕಂತು ಪಾಡ್ವೇರು ಯಾನಗಿ ಪುರ್ಲು ತಿಂದದು ತೇಗದು ಕುಲ್ಲು ಅಂದ್ರೆ ಕುತ್ತ ಕುಲ್ಯಡನ್ನ ಜೀವ ಬಾತಂದು ಅಪ್ಪುನು ಹಾರ್ಡ್ ವರ್ಕ್ ಮಂತಂದುಲ್ಲದೆ ಸೊ ಇಂಕ ರೆಸ್ಟಲ್ಲಿ ಅಂತ ಕಮ್ಮಿ ಎಪ್ಪುನು ಯಾನು ಮಾತಿಟ್ಲ ಬೆನ್ನೊಂದುಲೆ ಸೊ ಟಚ್ ಉಡ್ಡು ಅಂಚೆನೆ ಎಪ್ಪೊಡಿಗೆ ಖಾಲಿ ಮನ್ ಶೈತಾನ್ ಕಮ್ ಗರ್ ಒತ್ತಾಯ ಪನ್ಪಿರತ್ತೆ ಅಂಚೆ ಏಪಲೊಂಡದೆ ಈ ಮೈಂಡ್ ಫ್ರೀ ಉಪ್ಪೆರ ಬಿಡ್ರಲ್ಲಿ ಬಿಸಿ ಕೂಡ ಇಟ್ಟು ನೆಟ್ಟು ವ್ಯಸ್ತ ಕೂಡ ಬೇರೆ ಗೊತ್ತಾಡೆ ಸೊ ಅಂಚ ದುಪ್ಪನಾಗ ಯಾನು ಸ್ಲಿಮ್ಮೆ ಆತೆ ಈ ಡ್ರೆಸ್ ಉಂಡದೆ 5 ವರ್ಷದ ತುಂಬುದೆ ಅನ್ನೊಂದು ಓಲ್ಡ್ ನೆಟ್ಟು ಯೂಟ್ಯೂಬ್ ರೀಲ್ಸ್ ಇಡು ತೂಲಿ ಐಟಿ ಆ್ಯಂಡ್ ಡ್ಯಾನ್ಸ್ ಮಾಡಿನ ಪೂರ ಉಂಡು ಐದಕ್ಕ ಮಿಡ್ಲಿಡೋರ ಕಂಡ ಬಟ್ಟೆ ಬಾತದಿತ್ತೆ ಗೊತ್ತಾಂಡೆ ಅಪ್ಪಗ ಯಾನು ಈ ಡ್ರೆಸ್ ಅವನು ಇಚ್ಚಾನು ಎಂಕ್ ಬಿಗಿತ್ತು ಪತ್ತು ನಿಂತನು ಬಕ್ಕ ಬೆಲ್ಲಿ ಫ್ಯಾಟ್ಲ ರೆಡ್ಯೂಸ್ ಆದು ಬರೋದು ಅನ್ನ ಇಜ್ಜಿ ನಾನು ಹೈಲೈಟ್ ಹಾಕಿನಿ ಏನೇ ತಂದೆ ಬಂಜಿ ಬಕ್ಕ ಎಂಕ್ ಟೆನ್ಷನ್ ಇಜ್ಜಿಗೆ ಎನ್ನ ಬಂಜಿದ ಊರಿಯಾಗ್ಲಿ ಪೂರ ಟೆನ್ಷನ್ ಅವನು ನಿಂತು ನಾರ್ಮಲ್ ಎಲ್ಲ ಬಂಜಿ ಇಂದು ಎಂಗಲ್ಲ ಇಡೀ ಫ್ಯಾಮಿಲಿ ಇಡು ಪೂರ ಇಂಚ ಒಳ್ಳೆರು ಹಟ್ಟ ಕಟ್ಟ ಬಟ ಖಾತೆ ಪಿತೆ ಗರ್ಕೆ ಲೋಗೆ ಹಮ್ ಲೋಗು ಟೀಕೆ ಅಂಚ ಸೊ ಏನೋ ನೀ ತಿಳಿ ಜೀವನಿ ಕರೆಕ್ಟ್ ಪರ್ಫೆಕ್ಟ್ ಬೈದನು ಅಂಚ ಸೊ ನಿಕುಲ್ ಉಂಡತೆ ಒಂದು ಜಾಸ್ತಿ ಉಂಡದೆ ಒಂದು ಎಕ್ಸಸೈಸ್ ಅವನು ಪರ ಪನ್ಪಿರದೆ ಟೆನ್ಷನ್ ಇತ್ತು ನಾನು ಅನ್ನೋದಿಗೆ ಸಪ್ರನೇ ಹಾಪಿರು ಬಕ್ಕ ಹೆಚ್ಚಿನಪ್ಪಳು ಎಕ್ಸಸೈಸ್ ಅವನು ದುಮ್ಮಪ್ರ ಜಿಮ್ಮಿಗೆ ಹೋಗಿತ್ತೆ ಅಂತ ತೋರಪ್ಪನಾಗ ಜೀವ ಸಪ್ರ ಬಂದು ಇತ್ತೇನ ಡಾನ್ಸ್ ಉಂಡತೆ ಎನ್ನ ಡಾನ್ಸ್ ಕಲ್ತ ದಿನ ಕಲೆನೇ ಉಂಡು ಹೆಂಗೆ ಎಕ್ಸಸೈಸ್ ಮಾಡ್ಕೊಡು ನಿಜ್ಜಿ ಅನ್ನ ಕಲ್ತ ದಿನ ಡ್ಯಾನ್ಸ್ನೇ ಉಂಡದೆ 25 ಸಲ ಸ್ಟೆಪ್ ಮಾಡಿ ನೋಡದೆ ತನ್ನದಿಗೆ ಮೈ ಬಾಡಿಲ ಸ್ವೆಟ್ ಹಾಕೊಂಡು ಬಕ್ಕ ಮೈಂಡೆಲ್ಲ ರಿಲೀಫ್ ಹಾಕೊಂಡು ದಾಲ ಸ್ಟ್ರೆಸ್ ಇತ್ತು ನಾಲ ಡ್ಯಾನ್ಸ್ ಮಾಡ್ತು ನಾಡೋಣದೆ ಅವೇ ಒಂದು ಗೊತ್ತಾನೆ ಎಕ್ಸಸೈಸ್ ಇಲ್ಲ ಕನೆ ಅಂಚ ಸೊ ಮಸ್ತ್ ಜನ ಅಪ್ರಿಷಿಯೇಟ್ ಮಾಡ್ತು ನಿಂತಾರೆ ಮಸ್ತ್ ಜನ ಕೇಳೋದು ನಿಂತಾರೆ ರಾಧೆ ಮೇಡಮ್ ಇರ್ನ ಸೀಕ್ರೆಟ್ ನಂಗೆ ಹೊಲಸ್ಕೊಂಡು ಬಣ್ಣದು ಅಂಚೆ ಓಕೆ ನಾನು ಪಾತಿರ್ ನೀ ಮುರಣಿ ಪನ್ನಗನೆ ಪಾತಿರ್ ಅದು ಬಂಗುಡ ಹುಲಿ ಮುಂಚೆ ಬಂದ್ಕೊನಾಗ ಬೆಳ್ಳುಳ್ಳಿ ಬಾದಿನೇಜಿ ಮಾರೆ ನಿಕುಲ್ ಬಂದಾರ ಕಮೆಂಟ್ ನಿಕುಲ್ ತೂತಿನೇಜ ನಿಕುಲ್ ನನ್ನ ಸ್ಟೋರಿನೇ ಕೇಳಿಕೊಂಡೆ ಅಂತ ಕೇಳಿಲ್ಲ ಅಂದು ಮುರಣಿದ ಬಂಗುಡದ ಪುಲಿ ಮುಂಚೆ ಬಂದಿದ್ದಿತ್ತದೆ ಪಾತಿರ್ದು ಬೆಳ್ಳುಳ್ಳಿ ಬಾದಿನೇಜಿ ಮಾರೆ ಆನಲ್ಲ ಕಾಜು ಬಾರಿ ಶೋಕಾದಿತ್ತು ಪುಲ್ಪನಾದಿತ್ತು ನಾವೇ ಅಂಚೆ ಇನ್ನಿಂದ ಸ್ಪೆಷಲ್ ದಾದ ಗೊತ್ತು ನಿಂಕ್ ಬಂಗುಡದ ಪುಳಿ ಮುಂಚಿ ಅಂಚ ಕೋರಿ ಮಾಸ್ಕರ್ ಪುರ ಇಂಕ ಇಷ್ಟೇಜಿ ಮೀನದ ಪುಚ್ಚೆಯನ್ನು ಯಾನು ಸೋನು ಬಕ ಅಂಚೆನೆ ಎಂಗ್ಲೋನಿ ಬಬ್ಲುಲ ಮೀನದ ಪುಚ್ಚೆ ಗೊತ್ತಾಡಿ ಅಂಚೆ ಇತ್ತೇಜಿ ಬಂಗುಡದ ಪುಳಿ ಮುಂಚಿ ಬಂತೊಂದಿಲ್ಲೆ ಅಂಚೆನೆ ಒಂದು ಬಿಜ್ಜುಗು ಬಕ ಸೋನಲ ಒಂದು ಕಬಾಬ್ ಪೂರ ತಿಂಪಿ ಅಂಚೆ ತುಲಿ ಕಬಾಬ್ಲ ಒರೆಂಕ ದೀತೇನು ಉಂದುಲ ಒಂಜಿ ಫ್ರೈ ಮಾಡ್ಪೋಯ್ ಪಂಡದು ಬಕ ಇಂಕ್ಲ ಬಬ್ಲುಗು ಚಿಕನ್ ದನಿ ಉಂದಿಟ್ಟು ರೈಸ್ ಪಾಡ್ದು ಕೊರೊಂದುಲ್ಲೇನು ಅಂಚ ಅಂಚೆನೆ ಇನ್ನಿಲ್ಲ ಒಂತೆ ಅಟಿಲ್ಕೊಂಡು ಇಡಲತ್ತೆ ಒಂತೆ ನೀಗಲ ಬಾರ್ತೆಲ್ಲ ಮಾಡ್ಕೊಂಡು ಈ ಮೆಟೆನ್ನು ಅಟಿಲ್ಲ ಗುಡು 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 ಅಂತ ಹಾಕೊಂಡು ಬೇಗ ಫಾಸ್ಟ್ ಹಾಕೊಂಡು ಅಂಚೆ ಎಂಕಲ ಮೂರ್ದಲ್ಲ ಒಂದು 2-3 ಮುರಣಿ ಕಾಲ್ ಬರ್ತದಿತ್ತು ಅಕ್ಕಲು ಎನ್ನ ಯೂಟ್ಯೂಬ್ ತೂವೊಂದುಲ್ಲೇರಿಗೆ ಮಸ್ತ್ ಎಡ್ಡೆ ಹಾಕೊಂಡು ಪಂಡಿರ ಅಕ್ಲೆ ಫಸ್ಟ್ ಗುರ್ತಾನೆ ದಿಕ್ಕುಜಿಗೆ ದೇಪಂಡ ಯಾನು ಸಪುರ ಎತ್ತಿನತ್ತೆ ದುಂಬು ಇತ್ತಕ್ಲೆಗೆ ಎನ್ನ ಗುರ್ತಾನೆ ದಿಕ್ಕುಜಿಗೆ ಅಂಚೆ ಮಸ್ತ್ ಜನ ಎತ್ತದು ಪಾತಿರ ಎಂಕಲ ಮೂರ್ದ ಪ್ಲಪ್ಪೆಲ್ಲದ ಮಸ್ತ್ ಖುಷಿ ಆನದು ಎತ್ತದ ಪಾತಿರ ಫೋನ್ ಅಂತ ಪಾತಿರಕ್ಲೆ ಉಡಲ್ದು ಇಂಜಿ ಸೊಲ್ಮೇಲೆ ಒಂದು ಪನ್ಪ್ಯಾನು ಅಂಚ ಓಕೆ ಅಂಚೆ ಪುರ ನಿಕ್ಲೆಗ್ಲ ಸಪುರ ಹಾಕೊಂಡ ಒಂದು ಒಂತೆ ರೆಸ್ಪಾನ್ಸಿಬಲ್ ಇಲ್ಲದೊಂಡದೆ ಕಣ್ಣನಿಗಂತ ಪಾಡ್ನೆ ತಿಂದುಕೊಳ್ಳೋಚು ಒಂಚೂರು ತಿಗಲದ ಮಿತ್ತು ಬಾರ ನಿಕುಲ್ಲ ಪಾಡೋಲ್ಲ ದಯಪಂಡ ಪಾಪ ಕಣ್ಣನಿಗೆ ಎತ್ತು ಸ್ಟ್ರೆಸ್ ಬಂದು ಕೊಪ್ಪಿನ ಅಂದತ್ತೆ ಬನ್ನೆಗೆ ದಯಪಂಡ ಪ್ರತಿಯೊಂದಕ್ಲ ನಿಕ್ಲ ಆಸೆಗೊಂಡದೆ ಪ್ರತಿಯೊಂದಕ್ಕೆ ಕಣ್ಣನಿಗೆ ಡಿಪೆಂಡ್ ಆದ ಕೊಡೋ ಪಣ್ಣದ ಇಜ್ಜಿ ನಿಕ್ಲ ಒಂಚೂರು ಕೈಟ್ ಎಲ್ಲೆಲ್ಲೇ ಸಂಪಾದನೆ ಮಲ್ಲ ಸಂಪಾದನೆ ಎಲ್ಲೆಲ್ಲೇ ಸಂಪಾದನೆ ಅಂತ ನಾನಲ್ಲ ಅಟ್ಲೀಸ್ಟ್ ನಿಕ್ಲಿಗೆ ಬೋಡಿತಿನ ಆಸೆದ ಡ್ರೆಸ್ ತೆಪ್ಪೊಲಿ ಅಥವಾ ನನ್ನ ಬೋಡಿತಿನ ತಿನ್ನೋಲಿ ಪಕ್ಕೊಲಿ ಪೂರ ಮನ್ಕೊಲಿ ಓಕೆ ದಾದಾಂಡಲ ಒಂಜಿ ಕೆಲದಕ್ಲಿಗೆ ನೀವು ಬ್ಯೂಟಿ ಕಾನ್ಷಿಯಸ್ ಜಾಸ್ತಿ ಇಪ್ಪುನು ಇಂಕ್ ಪಾರ್ಲರ್ ಕೊಡು ಹೇರ್ ಸ್ಟ್ರೈಟ್ನಿಂಗ್ ಮಾಡ್ಕೊಡು ಇಂಚೆ ಪೂರ ಸೊ ನಿಕ್ಲ ಪ್ರತಿ ಒಂಜಕ್ಕೆ ಕಣ್ಣನಿಗೆ ಡಿಪೆಂಡ್ ಆಗೋದು ನಿಜ್ಜಿ ಇಲ್ಲಡು ಕಲ್ತಿನಕ್ಲಿಗೆ ಟ್ಯೂಷನ್ ಟೈಲರಿಂಗ್ ಬಕ್ಕ ಫುಡ್ ನೆಟ್ಟು ಏರ್ಲ ಲಾಸ್ ಬಣ್ಣದ ಇಜ್ಜಿ ಗೊತ್ತಾಂಡೆ ಅವೊಂಜಿ ಸಾಲ ಹೆಚ್ಚಂದಿನ ಒಂದು ಪಂಡ ಬಿಸ್ನೆಸ್ ಪಂಡ ನಿಕ್ಲೆಗೆ ಎಡ್ಡೆ ಅಡುಗೆ ಗೊತ್ತಿತ್ತು ನಾಡ ನಿಕ್ಲೆಗೆ ಒಂದು ಎಡ್ಡೆ ಆನ್ಲೈನ್ ಇಡ್ಲ ನಿಕ್ಲೆಗೆ ಒಂದು ಕೊರಲಿ ಫುಡ್ ಡೆಲಿವರಿ ಕೂಡ ಮಾಡ್ಕೊಳ್ಳಿ ಬೆನ್ಪಿನ 10 ಸಾದಿಂಡಿಗೆ ಬೆನಂದಿನ ಮಾತ್ರ ನೆವನ ಪಾತ್ರೆ ಒಂದು ಕುಳ್ಳಿ ಒಂದು ಎಂಚಾಣ ಗೊತ್ತೇನೆ ಡಾನ್ಸ್ ಗೊತ್ತಿದ್ದಂದಿನ ಜಾಲು ವರ್ಧ ಬಂತಿಗೆ
ಅಂಚ ಬೆನರ್ ಗೊತ್ತಿದ್ದ ಬೆನರ ಇಂಟ್ರೆಸ್ಟ್ ಇಜ್ಜದೆ ನಕ್ಲೆ ಲೇಸಿದಕ್ಲೆಂಗ್ ಅಕ್ಲ ಸಾವಿರ ನೆವನ ಪಡೊಂದು ಉಪ್ಪೇರು ಅಂಚ ಎನ್ನ 2-3 ಜನ ಉಂಡತೆ ಎನ್ನ ವಿಡಿಯೋನೇ ತೂದು ಅಕುಲಿತ ಇಲ್ಲ ಟ್ಯೂಷನ್ ಪುರ ಕೊರೊಂದುಲೇರು ಗೊತ್ತಾಂಡೆ ಎನ್ ಪ್ರತಿ ಸಲ ಎನ್ನ ವಿಡಿಯೋ ಎನ್ ಮೋಟಿವೇಶನ್ ಮನ್ಪುವೆನ್ ಪ್ರತಿ ಒಂಜಿ ಪೊಂಜೊಲ್ಲ ಬೆನ್ನೋಡು ಪ್ರತಿ ಒಂಜಿ ಕಣ್ಣನಿಗೆ ಡಿಪೆಂಡ್ ಅದು ಉಪ್ಪೆರ ಬಲ್ಲಿ ಕಣ್ಣನಿಗೆ ಲಾಪಗೊಂತೆ ಪಾಪ ಒಂಜಿ 50% ರಿಲ್ಯಾಕ್ಸ್ ಆಪುಂಡು ಮೈಂಡ್ ಈಜಿ ನನ್ನ ಕಣ್ಣನಿಗೆ ಏತು ಪಂಡದ ಅಕ್ಲು ಬೆನ್ಪುನ ಅಂದತ್ತೆ ಬನ್ನಗೆ ಅಂಚ ಪುರ ಕತೆ ನಾನು ಪಾತೆದ ನಾನ್ ಸ್ಟಾಪ್ ಪಾತ್ರೆ ಕೋಪಿಂಗ್ ಮಾಡಿ ಅಂಚ ಆಯ್ತು ಈ ಕೋಡೆ ಒಂದುಲ ಮಂತದಿತ್ತೆ ಮನೋಲಿದ ಸುಕ್ಕಲ ಉಂಡು ಅಂತೆ ಅಂಚೆ ಇನಿ ಎಂಕ್ಲಿಗೆ ಬರ್ಜರಿ ಮೂಜಿ ಟೈಪ್ದ ಉಂಡು ಬಂಗುಡೆ ಪುಳಿ ಮುಂಚಿ ಮನೋಲಿದ ಸುಕ್ಕೊಂಡು ಅಂಚೆನೆ ಚಿಕನ್ ಕಬಾಬ್ ಅಂಚ ಐಕೆ ನೀನು ಪಾತೆ ಉನ್ನತಿ ಶುರು ಯಾನು ಬೆಳ್ಳುಳ್ಳಿ ಮಾಡೋದಿಲ್ಲ ಪಕ್ಕ ಮುರಂದಲಕ ಈತುದ ಕತೆ ಪಾತೆ ಯಾನು ಲಾಸ್ಟ್ ಉಂಡದು ಎಡಿಟಿಂಗ್ ಮಾಡ್ಕೊಳ್ಳೋದು ಯಾನು ಬೆಳ್ಳುಳ್ಳಿ ಉಲ್ಪ ಪಾಡ್ದೆ ಅನ್ನ ಬೆಳ್ಳುಳ್ಳಿ ಪಾಡ್ತೀನಿ ಹೆಜ್ಜಿ ಮಾರೆ ಅಂಚಿನ ಅವಸ್ಥೆ ಎಲ್ಲ ಎಲ್ಲಿ ಅವನಿ ಕರಾಟೆ ಮನ್ಪೆಯಲ್ಲಿ ಇಲ್ಲಿ ಮುಗಾಲು ಉಂಡು ವಾತಾವರಣ ಇಂಚ ಭಾರಿ ಶೋಕದ ವಾತಾವರಣ ಇಂಚ ಉಪ್ಪುಡಿ ಪಂಡ ನೀರೇಲು ಕೊಡು ಗೊತ್ತಾಂಡೆ ನೀರೇಲು ಇತ್ತು ನಾನು ನಮಕೊಂದು ಬೇಲೆ ಮನ್ಪೆಲ್ಲ ಖುಷಿ ಆಪುಡು ಇಜ್ಜಿ ನಾನು ಸೆಕೆ ಇಟ್ಟು ಉಂಡತಿ ಈಗಲ ನಾನು ಅಬ್ಸರ್ವ್ ಮಾಡ್ಕೊಂಡು ಪರೆ ನಾನು ಓಲ್ಡ್ ಸಬ್ಸ್ಕ್ರೈಬರ್ ನಕ್ಕಳು ಸೆಕೆದ ಟೈಮ್ ಸಮ್ಮರ್ ಸೀಸನ್ ಈತ ಆಕ್ಟಿವ್ ಉಪ್ಪಿದ್ಯಾನು ಯಾನು ಆಕ್ಟಿವ್ ಆಪಿನಿ ಏಪು ಗೊತ್ತೀನಿ ಮರಿಯಲ್ಲ ಇಂಚ ಮುಗಾಲು ಬರೋಪುನಾಗ ಖುಷಿ ಆಪುಂಡು ಗೊತ್ತಾಂಡೆ ಅಂಚ ಬಕ ಏತೆ ಟೆನ್ಷನ್ ಇತ್ತನಲ್ಲ ಟೆನ್ಷನ್ ಕುಮಾರು ಗೋಲಿ ಪನ್ಪಿನಿ ಲೈಫ್ ಬಿಂದಾಸ್ ಪನ್ಪುಡು ಬಕ ನಿಕ್ಲಿಗೆ ಇಷ್ಟೆತ್ತಿನ ಪೂರ ತಿನ್ನೆ ಗೊತ್ತಾಂಡೆ ಬೇಗಂದು ಪನ್ನಗ ಏಜ್ ಕರಿಬೇಕೊಡತಿ BP ಶುಗರ್ ಡಯಾಬಿಟಿಸ್ ಇಂಚ ಪೂರ ಉಪ್ಪುನ ಕೊಡತಿ ನಿಕ್ಲಿಗ ಆ ಯಾನ ಆ ಟೈಮ್ಡ ಎಂಕ್ ತಿನ್ನೇರೆ ಆನಗ ಆಸೆ ಪುನ ಟೈಮ್ಡ ತಿಂತಿಜೆ ಇತ್ತೆ ಎಂಕ್ ತಿನ್ಯರ ಆಸೆ ಆಪುನಿ ಇತ್ತೆ ಎಂಕ್ ತಿನ್ಯರ ಆಪುಜಿ BP ಶುಗರ್ ಡಯಾಬಿಟಿಸ್ ಇಂಚ ಉಂಡೊಂದು ಪನ್ಪುನ ಹಿಡ್ದು ನಿಕ್ಲಿಗ ಅವು ಪನ್ಪೆರದ ಕೂಲಿಪ್ಪುನಗನೆ ಕಡ್ಲೆ ದಿನೊಡಿಗೆ ಗೊತ್ತಾಂಡೆ ಕೂಲ್ 20 ದಿನ ಬಗ್ಗೆ ಕಡ್ಲೆ ದಿನದ ಆದ ಪ್ರಯೋಜನ ಅಂದತ್ತಿ ಐಕೆ ಅನ್ಪನ್ಪಿನಿ ನಿಕ್ಲಿಗೆ ಇಂಚಿನ ಆಸೆ ತಿನ್ನೆ ಗೊತ್ತಾಂಡೆ ಬಕ್ಕ ಓಡೆ ತಿರ್ಗೇರ ಪೋಯರನ್ನು ಪೋಲೆ ಕೈಕಾರ ಗಟ್ಟಿ ಪುನಗನೆ ಪೋಲೆ ಆರೋಗ್ಯವಾದ ಉಪ್ಪುನಗನೆ ಬಕ್ಕ ನಿಕ್ಲಿಗೆ ಬೊಡ ಏನದು ಕಾಸು ಮನ್ಪೋರ ಪ್ರಾಯ ಅನ್ನಗ ಈಗ ಜೋಕುಲು ಪುಲ್ಲಿಯಲ್ಲಿ ಪುರ ಕಂತು ಪಾಡುವ ಅಪದ ಕಾಸನ್ ಬರ್ತದ ನಾದ ಅನ್ಪೇರ ಅನ್ಕೊಂಡು ಪುದುಪೇರಾಗ್ನ ಐಪುಣ್ಣದೆ ಕೈಕಾರ ಗಟ್ಟಿ ಉಪ್ಪುನಗನೆ ಆರೋಗ್ಯ ಉಪ್ಪುನಗನೆ ಉಂಡತಿ ನಿಕ್ಲೆ ಗೋಡೆ ಪೂರ ತಿರ್ಗೇರೆ ಬೋಡು ಆ ಪೂರ ತಿರ್ಗೇರೆ ಪೋಲಿ ಜೇಮಂಪುಲೆ ಎಂಜಾಯ್ಮೆಂಟ್ಪುಲೆ ಬಾಕಿ ತಕೊಂಡೊಟ್ಟಿಗೆ ಎತ್ತು ನಿಕ್ಲ ಫ್ಯಾಮಿಲಿದೊಟ್ಟಿಗೆ ಕಣ್ಣನಿ ಜೋಕುಲನೊಟ್ಟಿಗೆ ಇಂಚ ಪೂರ ಎಂಜಾಯ್ಮೆಂಟ್ಪುಲೆ ಗೊತ್ತಲ್ಲಿ ಅಂಚ ಪೂರ ಕತೆ ಯಾಮನಿ ಕೂಡ ಪಾತೆ ಉನ್ನದೆ ಇನ್ನೊಂದು ರಪರೊಪ್ಪನಿ ಅಟಿಲ್ಲ ಮನ್ಪುಗ ಅಂದು ಪೂರ ಪೊಂಜೆಲ್ಲ ಒಂದೇ ಟೆನ್ಷನ್ ಅತ್ತಿ ಒಂಜಿ ಅಟಿಲ್ಲದನೇ ಟೆನ್ಷನ್ ಒಂಜಿ ಆಂಡ ಅಟಿಲ್ಲ ಆಂಡತಿ ಬೊಕ್ಕ ಅಂತೆ ಭಾರ ಕಮ್ಮಿ ಆಗ್ತದೆ ಯಾನುಳ್ಳದೆ ಬಂಗುಳದ ಪುಳಿ ಮಿಂಚು ಅನ್ಕೊಂಡಾಗ ನೀರುಳ್ಳಿ ಬಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೂರ ಐಕ್ಕಿ ಫ್ರೈ ಮಾಡ್ಕೊಳ್ಳಿ ಗೊತ್ತಾಂಡೆ ಅಪ್ಪ ಒಂಥರ ಫ್ಲೇವರ್ ಎಡ್ಡೆ ಬರ್ತೀನಿ ಪುಳಿ ಮಿಂಚಿದ ಶುಂಠಿ ಬೆಳ್ಳುಳ್ಳಿ ಬಕ್ಕ ಒಂದು ಮುಂಚಿ ಕೊತ್ತಂಬರಿ ದಾಸೆಮಿ ಭೂತಾಯಿಗಾನ ನಮ್ಮ ಓಮ ಪಾಡೋಡು ಇಂಥ ಬಂಗುಡೆ ಗೆಡ್ಡೆ ಹಾಕಿದೆವು ಕೆಲದಕ್ಕೂ ಬಂಗುಡೆಲ್ಲ ಪಾಡಬೇರು ಯಾರು ಬಂಗುಡೆ ಪಾಡು ಜನ ಇಂಥ ರಪ್ಪಗೆ ಫ್ರೈ ಮಾಡ್ದು ಗೆತ್ತೇನೆ ಬಗ್ಗಿ ಎಂಕುಳ್ಳದೆ ಎಂಕ 3 ಕಮೆಂಟ್ಸ್ ಉಂಟಂತೆ ಬರ್ತದಕ್ಕೆ ಏನಂತ ಮೇಡಮ್ ನೀವು ಸಪೂರ ಹಾಕಿದ್ದೀರಿ ಅನ್ನಕೊಂಡತೆ ಎಂಕು ಒಂಜಿಕೊಂಡೆ ಪೇರು ಬರ್ನದು ಖುಷಿಯಾಗಿ ಮಾರವಾ ಖುಷಿಯಾಗಿ ಎಲ್ಕೆಲ್ಲ ಹಾಕೊಂಡು ಮೇಡಮ್ మీరు ಸಪೂರ ಹಾಕೇರು ಸ್ಲಿಮ್ ಹಾಕೇರು ದುಂಬುಣದೆ ಮದ್ಮೇಲೆ ದುಂಬು ನಾಲ್ಕು ಕಣೆ ಮಾರೆ ಈ ಚೊಲ್ಲೆ ಕಂಡೋಡು ಕೊರ್ಮು ಪುಣದೆ ಆತ ಸಪುರವೇ ಅಪ್ಪಗೆ ಹಿಂಗೆ ತೋರಾರೆ ಆಸೆ ಅಪ್ಪಗೆ ನಾನು ಇಂಚಿನ ಪುರ ಓಡಿ ಪುರ ಟ್ಯಾಬ್ಲೆಟ್ ದೇತೋನೆ ಬಲ್ತೋದಿತ್ತೆ ದುಂಬು ಪುರ ಟ್ಯಾಬ್ಲೆಟ್ ದೇತೊಂದು ತೋರಾಪಿರಂದು ಗೊತ್ತಾಂಡೆ ಅವ ಇಂಚಿನ ದಿನ ತೋರಾಪಿ ಮದ್ಮೇಲೆ ಮಂಚಿನತೆ ಕಟ್ಟಿಲ್ಲ ಕೊಪ್ಪುಯಿರು ಬಕ್ಕ ಮದ್ಮೇಲೆ ಆಫ್ಟರ್ ಡೆಲಿವರಿ ಬಕ್ಕೊಂಡದೆ ನಮ್ಮ ಹಾರ್ಮೋನ್ಸ್ ಬಕ್ಕ ಬಾಡಿ ಲ್ಯಾಂಗ್ವೇಜ್ ಫುಲ್ ಚೇಂಜ್ ಆಗ್ತದೆ ಕೆಲದಕ್ಕೂ ಡೆಲಿವರಿ ಹಿಡಿದು ಬಕ್ಕಲ ಸಪುರ ನೆನಪೇರು ಎಂಗನ ಫ್ಯಾಮಿಲಿ ಹೆರಿಡಿಟಿ ಪೂರ ತೋರ ನೆನಪು ಪೂರ ಇಲ್ಲ ಎಂಕ್ಲೆನ್ನಾಡು ಉನ್ನತೆ ಎನ್ನ ಬಿಗ್ಗೆಸ್ಟ್ ಫ್ಯಾನ್ ಏರ್ ಗೊತ್ತೇನೆ ಎನ್ನ ಕಣ್ಣನಿ ಎನ್ನ ಒಂಜಿ ಡ್ಯಾನ್ಸ್ ಉನ್ನತೆ ಕಮ್ಮಿ ಇಡೋಣದೆ ಹೆಚ್ಚೋಡದೆ ಹಾಂಡ್ ಹಿಡಿದು ಬರ್ತೀನಿ ಕತ್ತಲೆ ಉಂಟು ಡ್ಯೂಟಿದ ನಡುಟ್ಲ ಅವರ ತೂಪೇರು ಗೊತ್ತಾಂಡೆ ಒಂಜಿ 5 ಸಲ ತೂಪೇರ ಇಲ್ಲರ ಹೊತ್ತು ಅವೇನೆ ತೂಪಿನ ಮಾರ್ರೆ ಇದು ತೆಲ್ಕೆ ಬರ್ತೀನಿ ಮಿಕ್ಸಿ ಇಟ್ಬಾರ್ದು
ಗ್ರೈಂಡ್ ಮಂತ್ ದೆತ್ತೇನು ಬೊಕ್ಕದಾದ ಗೊತ್ತೇನೆ ಹೆಂಗೆ ಕೊಂಚ ನೆನಪಾಣಿತ್ತೇನೆ ಮುರಣಿ ಗೀವೆದ ದೀದಿತ್ತೈತೆ ಸಾರಿದ ಅವು ಸಾರಿದಾದ ಗೊತ್ತು ಆ್ಯಕ್ಚುಲಿ ನಾನು ಬಂದಿತ್ತೇನು ಒಂದು ಕಂಡೀಷನ್ ಎನ್ನೊಂದು ಈ ಒಂದು ವಿಡಿಯೋಗೂ 1000 ಲೈಕ್ ಕೊಡು ಅಪ್ಪಗೆ ಅನ್ನ ನಿಕ್ಲಿಗೆ ಎಡ್ಡೆ ಕಮೆಂಟ್ ಮಾಡ್ತಾರೆ ಅಪ್ಪ ನನಗೆ ಸೋರ್ತಿಲಕ್ಕ ಲಕ್ಕದು ನೇರ ಪ್ರಸಾರ ಬರ್ಪೇನು ಬರ್ತದು ಏರ್ ಜಾಸ್ತಿ ಒಂದು ಹಾಕೊಂಡು ಒಂದು ಸೋರ್ತಿ ಲಕ್ಕನಾಗ ಏರ್ನ ಸುರು ಬರ್ಕೊಂಡು ಕುದಾರ ಅಕ್ಲೆಗೆನ್ನ ಲೆಕ್ಕಡ ಒಂದು ಸಾರಿ ಇದು ಭಾರಿ ಶುಕ್ರ ಸಾರಿ ಪರ್ಪಲ್ ಕಲರ್ ಬಕ ಯಾನು ಒರಿಯದು ಬಾಯಡ್ದು ಪನ್ನಿ ಬಕ್ಕ ಕೈಯದ್ದು ಕೊಪ್ಪೆಂದ ಪನ್ನಿ ಬಕ ಯಾನ ಆ ಸೀರೆ ಯಾನು ಯೂಸ್ ಮಾಡ್ಕುಜೆ ಮುಂಚೆನೆ ಉಂಡು ಸೊ ಈತೆ ಅಷ್ಟಮಿ ಬರ್ಕೊಳತ್ತೆ ಆ ಟೈಮ್ ಕೂಡ ಯಾನು ಗೀಬೆ ದೀಪೇನು ಏರೆಗ ಯೂನಿವರ್ಸ್ ಎತ್ತ ಉಂಡುದಿಲ್ಲ ಅಕ್ಲನ ಕೈಗೆ ಎತ್ತ ಉಂಡು ತೂಕ ಏರು ಲಕ್ಕಿಯೆಸ್ಟ್ ಪರ್ಸನ್ ಪಣ್ಣದು ಸೊ ಎನ್ನ ಕೈಟ್ ದೆತ್ತೊಂದು ಏರು ಅದೃಷ್ಟ ಅಂತಿರು ದುಃಖ ಸೊ ನಾವೇನು ಅಂಚೆನೆ ದೀತೆ ಸಾರಿ ನಾನು ಎನ್ನ ಬಡ್ಚಿ ಮೇ ರಾಣಿಗೆ ಇವೇ ಅಂತೀರ ಸುದ್ದಿ ಅಜ್ಜಿಂದು ಐಕೆ 243 ಉಂಡು ಲೈಕ್ ಗೊತ್ತಾನೆ ಎದುರು ಹೋತುಜಿ ಪಣ್ಣದಾದ ಗೊತ್ತಾನೆ ಒಂಜಿ ನಮ್ಮ ಒಂದು ಕಾಂಪಿಟೇಷನ್ ಕೊರಿಬೇಕು ಒಂಜಿ ಉಮೇದು ಕೊಡು ಗೊತ್ತಾಂಡೆ ಬೊಕ್ಕ ಅವ್ನು ನಂಬಿಕೆ ವಾಸ್ತೆ ಯಾನು ಪನ್ನಿನ ಕಂಡೀಷನ್ ಬರ್ತಜಿ ನಾನು ಯಾನು ಪಕ್ಕಡೆ ಎಂಚೆನೆ ಕೊರ್ನಾಡ ಒಂಜಿ ಪಾರ್ಶಾಲಿಟಿ ಹಾಪುನು ಗೊತ್ತಾಂಡೆ ಭೇದವ ಮಂತಿನ ಕಾಪುನು ಐಕ್ ತೂಕ ಯಾನು ಬೇತೆ ರೂಲ್ಸ್ ಏನೋ ಜೋಕುಳಕ್ಕೆ ಜೋಕುಲನ್ನ ಏನಾರಲ್ಲ ಜಾಸ್ತಿ ಕ್ರಿಯೇಟಿವಿಟಿ ಮೈಂಡ್ ಪಾತೇನು ಕಮ್ಮಿ ಅಕ್ಕಳು ಯಾನನ್ನ ಬರಬರ ಪತ್ತಿರುವೆ ಅಕ್ಲೆ ಜೋಕುನ ಕ್ರಿಯೇಟಿವಿಟಿ ಮೈಂಡ್ ಜಾಸ್ತಿ ಉಂಡು ಸೊ ಅಕ್ಕಳು ದಾದ ಪನ್ಪೇರಿ ಆ ರೂಲ್ಸ್ ದಾದ ಪನ್ಪೇರು ಐತ ಮುಖಾಂತರವಾದ ಏರು ವಿನ್ನರ್ ಆಗ್ತೇನೆ ಅಕ್ಲೆ ಖಂಡಿತವಾಗ್ಲೂ ಕೊರ್ಪೇನು ಓಕೆ ಅಷ್ಟೇ ಮೇಗೂ ಕೊರ್ಪೇನು ಅಷ್ಟೇ ಮೇಗೂ ನಾನು ಒಂದ್ಸರಿ ನಾನು ಬೆಪ್ಪುನು ಅಂಚ ಆ ಸಾರಿ ಅಂಚಿನುಂಡು ಡೋಂಟ್ ವರಿ ಓಕೆ ಅಂಚ ಬಕ್ಕೊಂಜಿ ಒಂದು ಏರ್ ಗೊತ್ತನೆ ಎನ್ನೊಂಜಿ ಪಾಪ ಸಬ್ಸ್ಕ್ರೈಬರ್ ಉಳ್ಳೇರು ಅಲ್ಲ ಆ ಪೊಣ್ಣನುಂಡದೆ ಎಂಕ್ ಕಮೆಂಟ್ ಆ್ಯಕ್ಚುಲಿ ಎಂಕ್ ತೋಜಿದಿನಿ ಇಜ್ಜವೆ ಐಟ್ ಯಾನ್ ಪೂರ ನಲ್ಲ ಕಮೆಂಟ್ ಕೊಂಡತೆ ಲೈಕ್ ಕೊರ್ಪೇನು ಎಂಕ್ ಹೊಸತ್ತು ಕಮೆಂಟ್ ಇತ್ತು ನಾನು ಲೈಕ್ ಕೊರ್ಪೇನು ರಿಪ್ಲೈ ಮಾಡ್ತೀವಿ ಈಚೆ ನಾನು ಎನ್ನ ರೆಗ್ಯುಲರ್ ಸಬ್ಸ್ಕ್ರೈಬರ್ ಉಪ್ಪರುತ್ತೆ ಅಕ್ಕ ಪಾಪ ಎಟ್ಟೆ ಕಮೆಂಟ್ ಮಾಡ್ಕೊಂಡತಿ ಯಾವ ಮಕ್ಳಿಗೆ ರಿಪ್ಲೈ ಮಾಡ್ಪೇನೆ ಅಫ್ಕೋರ್ಸ್ ಮಾಡ್ಪೇನೆ ಅಂತ ಲೈಟ್ ಗತ್ತು ಗಿತ್ತು ಬರೋದಾಲ ಮಾಡ್ತೀವಿ ಪ್ರತಿವರೆಗೆ ಲೈಕ್ ಕೊಪ್ಪೆ ಇವಾಗ ಗುರ್ತೈತಿ ನಕ್ಲಿಕ್ಕೆ ಕಮೆಂಟ್ ರಿಪ್ಲೈ ಮಾಡ್ಪೇನು ಅಂಚ ಆ ಪುಣ್ಣು ಮಿಡ್ ನೈಟ್ಗೆ ಬಾಡ್ದಲ್ಲ ಪಾಪ ಒಂದು ದಾನೆ ಅಕ್ಕ ಎಣ್ಣೆ ಯಾನ ದಾದ ಅಂಚಿನ ಪಂಡ ಎಂಕದ ಲೈಕ್ ಇಜ್ಜಿ ಪಂಡದು ಯಾನವೇನು ಮಿಡ್ ನೈಟ್ ತೂಯಾನು ಎಂಕ ಪಂಡ ಅಲ್ಲ ಮೇಯ್ನದ ಬೈಜಿ ಕಮೆಂಟ್ ಅಲ್ಲೇ ಕಾಲೇ ರಿಪ್ಲೈ ಮಾಡಿನ ಬರ್ತೇನೆ ರಿಪ್ಲೈ ಇಡೋದು ಬರ್ತೇನೆ ಗೊತ್ತಾನೆ ನೋಟಿಫಿಕೇಶನ್ ನಿಂತಿಗೆ ಅಪ್ಪಗಪ್ಪೋದು ತುನಗ ಪಾಪ ಆ ಪುಣ್ಣನೊಂದು ಕಾಣೆ ಪಾಡ್ದಿನ ಐದ ಕ್ಯಾನಲ್ಲಿಗೆ ರಿಪ್ಲೈ ಮಂತೇನೆ ಆ ಪುಣ್ಣಗೆ ರಿಪ್ಲೈ ಮಂತದ್ದು ಎಂಕೇರ್ ನನ್ನ ಮನಸ್ಸಿಗೆ ಬೇಜಾರು ಮಂತರ ಕೊಡ್ಚಿ ಗೊತ್ತಾನೆ ಐದಕ್ಕೆ ಆ ಪುಣ್ಣವನಿ ರಿಪ್ಲೈ ಮಂತದ ಐದಕ್ಕೆ ಪಿನ್ ಮಂತದೀಯೆ ಅಂಚೆನೆ ಮುಂಬೈದೊಂದು ಕ್ಲೈಂಟ್ ಉಳ್ಳೇರು ಅರ್ನ ಮಗನ ಅವು ಐ ಡಿ ನೇಮ್ ಗೊತ್ತಾಂಡೆ ಆ ಒಂದು ಐ ಡಿ ನೇಮ್ ಇಡು ಅರ್ನ ಪಾಪ ಇಂಚಿನ ಕಮೆಂಟ್ ಪಾಡ್ನಲ್ಲ ಐಟೆ ಡಿಸ್ಪ್ಲೇಡ್ ಎಂಕ್ ತೋಜುನೇಜಿ ಆರ ಎಂಗ ಪಾಪ ಏಪಲ ಪಂಪಿನಿ ಮೇಡಮ್ ಯಾನು ಇರದು ಉಮ್ಮಂತದೆ ಅನ್ನು ಕಮೆಂಟ್ ಪಾಡ್ದೆ ಇರ್ದಾನೆ ಎಂಕ್ ರಿಪ್ಲೈ ಮಂತಿದ್ಯಾರ ಲೈಕ್ ಕೊರ್ಪುಜಾರಂದು ಯಾನ್ ಮಾಡಿ ಎಂಕ್ ತೋಜುನೇಜಿ ಅಂತ ಅಂದು ಬಕ್ಕ ಎಂಕ್ಲೊಂದು ಮೂಲು ಒಂಜಿ ಇಂಜಿನಿಯರ್ ಉಳ್ಳತೆ ಸೋನುಡು ಬಂಡದು ಬಕ್ಕ ಲ್ಯಾಪ್ಟಾಪುಡು ತೂದು ಬಕ್ಕ ಸರಿ ಮಂತೆ ಇಷ್ಟೇ ಪಾಪ ಅರ್ನಂದು ಬರ್ಪುಣೆಂಕ್ ಕಮೆಂಟ್ ತೋಜುನು ಅಂಚ ಏರೆ ನಾಡಲು ಒಂಜಿ ಕಮೆಂಟ್ ಅಲ್ಪ ಮಿನಿ ಒಂಜಿ ವೇಳೆ ಎಂಕ್ ತೋಜಿಜಿ ನಾನು ದಯ ಮಲ್ಪುದು ಒಂಜಿ ಬೇಜಾರು ಮಲ್ಪೊಚ್ಚಿ ದಯಗದ ಪನಗ ಹೊರರ ಕೆಲವದ ಫಾಂಟ್ ಬೊಕ್ಕ ಇಂಚಿನಾಡಲೊಂಜಿ ಅಕ್ಕನ ಗೈಡ್ಲೈನ್ಗೆ ಎಗೇನ್ಸ್ಟ್ ಇತ್ತಿನ ಪೂರ ಅಲ್ಪ ಡಿಸ್ಪ್ಲೇಡ್ ತೋಜುಜಿ ಒಂಜಿ ವೇಳೆ ತೋಜಿಜಿ ನಾನು ಯಾನ್ ಬೋರ್ಡ್ ನಿಕ್ಲೆ ರಿಪ್ಲೈ ಮಲ್ಪುಜಿ ಎನ್ನು ಮುಡ್ಚಿ ಐಕೊಂಜಿ ಮಾರ್ಕ್ಸ್ ಕೊಡವೆ ನಾನು ಪ್ರತಿವರೆಗೆ ರಿಪ್ಲೈ ಮಲ್ಪೇನು ಬೇಸಪ್ಪನ ಪಾಡಿಯೇ ಅಂದಯ್ಯ ಪಾತೆ ಬರ್ತದೆ ತೂಲೆಗೆ ಮನಿ ನೆನಪು ತೂಲೆ ಮತ್ತೆ ಪುಳಿ ಮೂಲೆ ಓ ದೇವರೇ ಚಿಕ್ಕ ಪುಳಿ ಯಾರು ಲವ್ ಏನು ಅದೆಲ್ಲ ಒಂದು ಮಿಸ್ ಮಾಡಿದೆ ತೂಲಿ ಪುಳಿ ಮೂಲೆ ಒಂದೇ ನೆಕ್ಕೆ ಬಾರ್ದೆ ನಾನು ಏನವೆ ಮಿಕ್ಸಿ ಬಾರ್ದು ನಂದು ಚಿಕ್ಕ ಎಂಚಿನ ಅವಸ್ಥೆ ಮಾಡಿದೆ ಯಾರು ಅದಲ್ಲ ಒಂಜಿ ಆಡಲ್ಲ ಒಂದು ಮನ್ಪುಯಾನು ಮಿಸ್ಟೇಕ್ ಮನ್ಪುಯಾನು ಎಂತ ಗೊತ್ತಲ್ಲಿ ನಾನಿಲ್ಲ ಈ ಒಂದು ಡೈಲಾಗ್ ಬಂದಿದ್ದೆ ನೆನಪು ಬರಲಿ ಅಂತ ಹೇಳಿ ಬಾದಾಮ ನೆನೆಸಿಟ್ಟಿದ್ದೆ ಈಗ ಆ ಬಾದಾಮನ್ನೇ ಎಲ್ಲಿ ನೆನೆಸಿಟ್ಟಿದ್ದೆ ಅಂತ ನೆನಪಿಲ್ಲ ಬಂದು ಅಂತ ಅನ್ನೋದು ಕತೆ ಯಾನುನ್ನದೆ ಏನೊಂದು ದುಮ್ಮುದಲ್ಲ ಒಂಜಿ ಎಲ್ಲಿಯಪ್ಪು ನಗದಲ್ಲ ಪಂಪೆ ದುಮ್ಮುನದೆ ಯಾನಿತ್ತೆ ಎಂಚ ಬೆಜಕೆರೆ ಪಕ್ಕಿಲ್ಲ ಪಾತೆರಗುಲ್ಲದೆ ಸೇಮ್ ಒಂದೇ ಕ್ಯಾರೆಕ್ಟರ್ ಅನ್ನ ದುಮ್ಮುಲವೆ ಟಾಕೆಟಿವ್ ಅಂಚ ಒಂದು ಯಾನುನ್ನದೆ ಮಸ್ತ್ ಪಾತೇರು ನಾವೇ ಅಂಚ ಪಾತೆನ ಮಾಡದೆ ಒಂದು ಮಸ್ತ್ ಜನ ಇಲ್ಲದ ಕೈತರದ ನೆರೆಕರದ ಜೋಕ್ಲು ಪೂರ ಬತ್ತದ ಕುಲ್ಲುನೆ ಅನ್ ಪಾತೆನ ಕೇಂದ್ರೆ ಅಂಚ ಯಾನ ಮಿತ್ತು ಚೇರಡು ಹುಲ್ಲು 10th 9th ದರ್ದನ ಯಾನ ಸ್ಟೂಡೆಂಟ್ ಅಕ್ಕಲು ಪುರ ಎಲ್ಲೆಲ್ಲಿ ಫಿಟ್ ಎಲ್ಲವೇ ಯಾನ
ಒಂದೊಂದು ಸ್ಟೋರಿ ಬಂದ್ಪಿನಿ ಆ ಜೋಕುಲು ಪಾಪ ಎಲ್ಲೆಲ್ಲಿ ತೂಕುಳತಿ ತಿರ್ತಿರುಗಳು ಕೆಬ್ಬಿಕೊಂಡೆ ಬಂದು ಕೇನು ಆತನಿಗೆ ಎನ್ನ ಅಮ್ಮ ಡ್ಯೂಟಿ ಬಂದಾಗ ಅನ್ಬಿಟ್ಟು ಇನ್ನ ಕತೆ ನನ್ನ ಮುಗಿದು ಜನ ಇದೆ ಅಂಚಿನ ಅವಸ್ಥೆ ಗೊತ್ತಾಗಲಿ ಹೆಂಗೆ ಓಡನೆ ಇತ್ತೆ ಚಿಮ್ಮಿನಿಲ್ಲ ತುಲಿ ಆಯ್ ಸೋನು ಬೈದೆ ಕಾಲೇಜ್ ಮುಗಿದು ಆಯ್ತು ತುಪ್ಪಾಯಿ ಚಿಮ್ನಿ ಆನ್ ಮಾಡ್ಕೊಂಡು ಈಗಿನ ಆಯ್ತು ಪುಗೆ ಪುರ ಉಳ್ಳದೆ ತಿರ್ತು ಬರ್ಕೊಂಡದೆ ಹೊರಗಿಂದ ಬಂಗೋಡೆ ಪುಳಿ ಮುಂಚೆ ಬಂದಿದ್ದು ನೆಟ್ಟೆ ಆಗ್ತದೆ ಪುಳಿ ಮುಂಚೆ ಇನ್ನೇನು ಬೈಯಲ್ಲ ಒಡೆಗಾಣಲ್ಲ ಇತ್ತೆ ಒಂದು ಮುರಾಣಿ ಕಂದಿದೆ ನನ್ನ ಕಣ್ಣನಿ ಅವ ಅಂಚೆನೆ ದೀದಿತ್ತೇನು ಒಂದಂತೇನೆ ನಾನು ವರಾನೆ ಮುಗಿ ಪೂಜೆನು ಒಂದಂತೇನೆ ಮನ್ಪುನು ಅಂಚೆ ಬಕ್ಕ ಇನಿ ಒಂತೆ ನಾಲು ಇವರೇ ಬದಿತ್ತೆ ಇಂಚೆನೆ ಮನ್ಪು ಬಂದದ್ದು ಕಣ್ಣ ಗುರುವಾರ ಶುಕ್ರವಾರ ಪೂರ ಅಂತ ಪೂಜೆ ಗೊತ್ತಾಂಡಿ ಅಂಚ ಬಕ್ಕ ಅವಿನು ಇತ್ತೆ ಮನ್ತೇನೆ ಈ ಕೂಡ ಮೀನು ಮಿನಿ ಕೋಡು ಎಂಕುಲು ಮುರಣಿ ಪೋನಗ ಆನ್ ದ ವೇ ಪೋನಗ ಪರಂಗಿ ಪೇಟೆ ಉಂಟು ಎತ್ತು ಟೈಪುದ ಮೀನು ಮಾರಿ ಹೋಗೋ ದೇವರೇ ಒಕ್ಕೊಂಜಿ ಮಲಮಲ್ಲ ಒಂದಿತ್ತಿನಿ ಏನ ಗೊತ್ತಿನ ಮರುವೈ ಹೆಚ್ಚಿನ ಟೇಸ್ಟ್ ಗೊತ್ತಿನ ಮಲ್ಲ ಮಾಸ ಆಯ್ ಸೋನು ಬಂತು ಈತ ಮಲ್ಲ ಮಾಸಕ್ಕೆ ಕೆಲವುದವ ಮಲ್ಲ ಒಪ್ಪುಂಡವೆ ಅವು ಮುಂದುಂಡದೆ ಪಿರೇದ ಒಂದು ಚಿಪ್ಪು ಮಲ್ಲ ಒಪ್ಪುಂಡು ಆಂಡ ಉಲ್ಲ ಮಾಸ ಎಲ್ಲಿ ಒಪ್ಪುನು ಒಂದು ಮಾಸದ ಮಸ್ತ್ ಮಲ್ಲ ಇತ್ತು ಐದಕ್ಕೆ ಇಮ್ಮೆ ಸೋನು ಬಂದಿಲ್ಲೇ ಆಯ್ತು ಸೋನಿಗೆ ಇಷ್ಟ ಮರುವೈ ಮಮ್ಮಿ ಉಂದಿನ ನಮ್ಮ ರಟ್ಟಗಂದೋಡು ಒಂದು ಅಲ್ಪ ಏತು ಜನ ಕುಲ್ವೇರು ಮೀನು ಮಾರ್ರೆ ರಾಸಿ ರಾಸಿ ಮೀನು ಎಲ್ಲ ಕುಲ್ಲೆ ಪಾತೆ ಬರ್ತದ ನೀವುದ ಮೀನು ಬಂದು ಯಾವ ಅದಕ್ಕೆ ಕೊದ್ದಿಯೊಂದು ಬೇಯ್ದುಂಟು ಕೆಲವಕ್ಕೂ ಕಟ್ಟು ಮಂದು ಬಾಡುವೆ ಅಂಚಿನ ಇಡಿಯೇ ಬಾಡಿವೆ ಕೊಂಜೊಂದು ಬೇರೆ ಉಂಡದೆ ಪಾಪ ನಿಜ ಒಂದು ಮಾತ ಕೊಂಜೊಲಿ ಒಂಜಿ ಹ್ಯಾಟ್ಸಪ್ ಅನ್ಕೋಯನ ಒಂದು ಸಾಧಾರಣ ಒಂಜಿ ಮುಗಿನದು ಮನ ಕೂಡ ನಿಲ್ಪು ಒಂಜಿ ಮುಗಿನಾಗ ಕೂಡ ನಿಲ್ಪು ಅಟ್ಟಿಲ್ ಕುಂಟಾದನು ಬಾಜನಿಕ್ಕೂ ನೆಲವರೆಸುನು ಮತ್ತೆ ಕಾಂಡೆಗೆ ದಾದ ಅನ್ಕೊಂಡು ಮಧ್ಯಾಹ್ನ ದಾದ ಅನ್ಕೊಂಡು ಬೈಯದು ರಾತ್ರಿ ಮದುವೆ ಕೊಂಜೊಲ್ಲ ಟೆನ್ಷನ್ ಮಾರ್ರೆ ಇದೆರಡು ವರ್ಕಲ ಅನ್ಕೊಡು ಇಲ್ಲದಲ್ಲ ತಗೋಡು ಜೋಕುಲನ ತಗೋಡು ಇತ್ತು ಒಂದು ಎಕ್ಸ್ಟ್ರಾ ಬೆಲೆ ಬಬ್ಲನ ತಗೋಡು ಹೌದಲ್ಲೇ ಆಯ್ಲ ಒಂಜಿ ನಾಟ ಕೊಡ್ದಲ್ಲ ಕಮ್ಮಿ ಇದ್ದೇವೆ ಆಗ ಒಂದುಡದೆ ಇಂಚ ಪಾರ್ದು ದಿನ ಒಂದು ಅನ್ಕೊಂಡು ಕೈಟೇ ಕೊರೋಡ ಆತ ಕಾಮಟಿಗೆ ದಯ ಬಕ ನಾ ಇಲ್ಲ ದಯಕಂದಿನಿಂದ ಬಂತೆ ನಮ್ಮ ಒಂಜಿ ನಮ್ಮ ಇಲ್ಲದ ನೆಗೆಟಿವ್ ಎನರ್ಜಿ ನಾವು ಪೂರ ಪ್ರಾಣಿ ಪಕ್ಷಿ ಊಲ ಒಯ್ಕೊಂಡು ರಡ್ಡನೆ ಎಂಕ ಪ್ರಾಣಿ ಇಷ್ಟನೇ ದಯಕಂದ ಪನಗೆ ಅನ್ನ ದುಂಬುದೆಲ್ಲ ರಡ್ಡ ಒಂಜಿ ಭ್ರೂಣ ಇತ್ತನ ನಾಯಿ ಅಂಚ ಪಕ್ಕ ಮನುಷ್ಯರಿಗೆ ನಾತ ಗುರ್ತ ಪುಡಪ್ಪುಜಿ ನಿಕುಲುಂಡದೆ ಎದೇ ಅಕ್ಲೆ ಗೊರ್ಲೆ ಎಂಚಿನಲ್ಲ ಮನ್ಪುಲೆ ಅಣ್ಣಕ್ಲೆ ಗುರ್ತಪ್ಪುಜಿ ನಿಕಲನೆ ತಿಂದ ಕಿರೋಡು ದೂರೇರು ಆಡ ನಾಯಿ ಅಂಚತ್ ನಾಯಿ ಉಳ್ಳದೆ ಬಾರಿ ನಿಯತ್ತಿಗೆ ಹೆಸರೇ ನಾಯಿ ಬಂತಿರತ್ತೆ ಕುಚ್ಚಾಣಲೊಣದೆ ಕಣ್ಣು ತೆಂಗದ ತಿಂಪಿನ ಬಕ ನಿಕ್ಲ ಇಲ್ಲಡು ಒಂಜೇ ಇಲ್ಲಕ ಡಿಪೆಂಡ್ ಆದ ಪೂಜೆ ಅವು ಕುಡನೆ ಇಲ್ಲಡು ಕೊರ್ನ ಅಡೆಗೆ ಹೋಗ್ಕೊಂಡು ಕುಚ್ಚಾಣ ಅಣ್ಣ ನಾಯಿ ಅಂಚತ್ತು ನಾಯಿ ನಿಯತ್ತಿಗೆ ಉದರೆ ನಾಯಿ ಇಂದ ಬಂದ್ಪೆರೆಗೆ ದಯಗದ ಪನಗ ಉಳ್ಳದೆ ಒಂಜಿ ಸಲ ನಿಕ್ಲು ನೊಪ್ಪುವಾಡ್ನಲ್ಲ ಆ ಸಾದಿಡು ಮಾರ್ಕೊಂಡು ಒಂಜಿ ವೇಳೆ ನಾಯಿ ನೊಪ್ಪುವಾಡ್ಲಿಗೆ ಅವೇ ಟೈಮ್ ಪಾಪ ಕಾತ್ಕೊಳ್ಳೋದು ಬಕ ಬೀಲಾಡ ಅವ್ನು ಗೊತ್ತಾಳೆ ಒಂದು ಐಕ್ಯಗೋಸ್ಕರ ಇಂಕ ನಾಯಿ ಇಷ್ಟ ಮೂಜನೆ ಪಾಯಿಂಟ್ ದಾದೊಂದು ಪನಗ ನಮಕ್ ಎಲೋನ್ ಫೀಲ್ ಮಾಡ್ಕೊಂಡು ಗೊತ್ತಾಳೆ 40+ ಬಕ ಎಲೋನ್ ಫೀಲ್ ಮಾಡ್ಕೊ ಅಂಚೆ ಇಂಚೆ ಪುರ ಒಪ್ಪುನು ಅವಾಗ ನಮಕ್ಕುಂಡದೆ ನಮಕ್ ಪ್ರೀತಿ ಮನ್ಪುನ ನಮ್ಮ ಇಲ್ಲದಕ್ಕೂ ಕಾಪರೆ ಜರುಗುತ್ತದೆ ನಮ್ಮ ಇಲ್ಲಡದು ಇದೇ ಕೋದು ಉಲೆ ಬಣ್ಣ ಪಡತೆ ಬಾಕಿದ ರೋಟು ಕಾತೊಂದು ಪ್ರಿಯರ್ ಬಲ್ಲಿಗೆ ಜೋಕುಲ್ಲತ್ತು ಕಣ್ಣನಿಲ್ಲತ್ತು ಆ ನಾಯಿ ಗೊತ್ತಾಡೆ ಆ ನಾಯಿ ದಿಕ್ಕಿನ ಪ್ರೀತಿ ಇಲ್ಲದೆ ಮನುಷ್ಯರಿಗೆ ಪೂಜಿ ಅದಕ್ಕೋಸ್ಕರ ಈಗ ನಾಯಿ ಬಣ್ಣ ಮಸ್ತ್ ಇಷ್ಟ ಮಸ್ತ್ ಜನ ಪನ್ವೇರು ಮೇರೆಂಚಿನ ಮಾರೆ ಮೇರೆಗೆ ಒಂಜಿ ನಾಯಿ ಪುನಃ ಲೋಕಾಡು ಅಂಚೆ ಇಂಚೆ ಪನ್ವೇರು ಅಣ್ಣ ನಾಯಿ ತೂಕೋನ ಅದು ಪ್ರೀತಿ ಉಳ್ಳದೆ ಸತ್ಯ ನರಮನಿ ತೂಕೋದಿ ಗೊತ್ತಾಂಡಿ ಐಕ್ಯ ನಾ ಬಬ್ಲುಗುಳ್ಳದಿ ದಾದ ಮನಪೆಲ್ಲ ರೆಡಿ ಇಲ್ಲ
ಆಯ್ ಪಾಪ ನೀರು ಕೊನಕ್ಕೆ ಲಂಚೇನೆ ಪಾಪ ಕಾಪುದು ಕುಲೋನು ಅಲ್ಪನೇ ಬಾಕಿಲೆ ಕುಲೋನು ಪಾಪ ಭಾರಿ ಬುದ್ಧಿದ ನಾಯಿ ಮಾತ್ರ ಕೊಂಚ ಪುಲ್ಲೆ ಕಾಂಡೆ ಲಕ್ಕುವೆ ಲಕ್ಕದು ಉಳ್ಳದೆ ಎನ್ನ ಮಂಡ್ಯದ ಮಿತ್ತು ಕ್ಲೋನ್ವೆ ಬಾಕಿದ ನಾಯಿ ನಾನು ಉಪ್ಪದ ಕೊಟ್ಟುಜ ಲಕ್ಕವಜ ಅವ್ನಂತುಜ ಆಯ್ ಕ್ಲೋನು ಆ ಬಕ್ಕಲ ಆಯ್ತು ಜೋರು ಪಡಿಕೆ ಉಡ್ಚಾರ ಬತ್ತು ನೋಡದೆ ಅಪ್ಪಗ ನಾಲ್ಕು ಹಣೆಗೆ ಬತ್ತು ಪಾಪ ನಕ್ಕುವೆ ಗೊತ್ತಾನೆ ಅಪ್ಪಗೆ ಗೊತ್ತವ ಇನ್ನದು ಉಡ್ಚಾರ ವೈದ್ಯ ದಿನ ಪಡಿಕೆ ಇಲ್ಲ ನಾನು ಅಂಚ വീട്ടു ഊരിയുണ്ട് ഇങ്ങനെ ഞാൻ ബക്കൊക്കെ തീറ്റും വയ്യത് ಫಸ್ಟ್ ಕ್ಲಾಸ್ ಬಂಗುಳದ ಪುಳಿ ಮುಚ್ಚಲ ರೆಡಿ ಆಯ್ತು ಉನ್ನಂಜಿ ರೆಡಿയാണ് ನಾನು ಅವನಿಗೆ ಕಬಾಬ್ ಕೈತನ ನನ್ನ ಬೇಲೆ ಇಲ್ಲಿಗೆ ಮುಗೀತದೆ ಎಂಗ್ಲ ಬಬ್ಲು ಗಾಲು ಸುತ್ತ ಬಲಿ ಬಬ್ಲು ಬಿಡ್ನ ರೂಮು ಜೀದಿ ಆದಿಪ್ಪು ಉಗ್ಗಪುರ ಉಂಡಾಂಡತ್ತಿ ಬಾಪುನ ಊನು ಪುಟ್ಟ ಬಾಪು ಊನು బాబు కుట్టి నిద్ర పప్పునే బాబా ఫ్యాన్ పట్టుడే అప్పుకు ఊను బాబా ఆగి నిద్ర పోయింది ఇక నిద్ర అనుకున్నాను టైం ఆయన ఉండదాయి తూలి ఇమ్మే నుంచి వస్తుంది ఇమ్మే జైతే వండది అన్న ఫ్యాన్ పడదు ಬರ್ತೀನಿ ఫ్యాన్ పడుతున్నా ఇమ్మే ఇంచి పోయింది నమ్మే చెప్పు జన బబ్లు నమ్మే చెప్పు జనమ్మే ಎತ್ತಿ ಬಣ್ಣದುಂಡದೆ ಅನ್ನು ಸೋಕು ಫ್ಯಾನ್ ಪಾಡ್ದು ಬರ್ತೀನಿ ಆಯನ್ನ ಪಿರೋಡಿ ಬೈದೀನಿ ಎಂಚಿನ ವಸ್ತು ನಾನು ಹೊರ ದಾದ ಹೋಗ್ತದೆ ಎಂಕಲು ಒಂಚೂರು ಗಾಡಿ ಬರಡ್ ಬಂಡದು ಇಂಚಿದ ಗ್ಯಾಲದ ಓಪನ್ ಅಂತ ದೀದಿಪ್ಪವೆ ಶೋಕು ಕಂಪು ಕಾಣಿಲ್ಲ ಬರ್ಕೊಂಡು ಎಂಟ್ಲಿತ್ತೆ ಹಿಂಗೆ ಬಿಟ್ಬೇಕು ಓಪನ್ ಜಾಸ್ತಿ ದಿಟ್ಟಿದೆ ಯಾಕಂದ್ರೆ ಹಿಂಗೆ ಓಪೆ ಹಿಂಗೆ ಇಟ್ಟೆ ಹೊಸತ್ತು ಸೂರಾತೀನಿ ದಾದ ಹೋಗ್ತೀನಿ ರಡ್ಡು ಗಾರಡು ಉಂಟು ಅಂಚಿದ ಮೇಲೆ ತೂಪಿನಿ ನರಮ ನಿಂತಿರ್ತದೆ ಅಂಚೆ ಎಂಚ ಉಂಟು ತೂಪಿನಿ ಓಲ ಮಿನಿ ಎಕ್ಕಲ ಕಲ ಬುಲ್ಕ ಬೂರಿ ಎಡದಿತ್ತು ಮಾರ್ರೆ ಅವಳ 4ನೇ ಫ್ಲೋರ್ ಉಳ್ಳ ಇತ್ತು ಐಕೆ ಎಂಬುಳು ಜಾಸ್ತಿ ಬಾಕಿ ಇತ್ತು ದೀಪುಜ ನರಮನೆಲ್ಲ ತೂಪಿ ಎಂಬುಳು ಪಿದೇ ಪನಗಳ ಅಂಚಿನ ಆಯ್ಕೆ ಭಾರಿ ಇಷ್ಟ ಸೀನರಿ ಕೂಡ ತೂಪಿನ ಬಂದ ಆಡೆ ನಾ ಕಬಾಬ್ಲ ಅವನು ಬರ್ತದೆ ಓರ್ ಬಡಲ ಹಾಕಿ ಮಾರ್ರೆ ನಮ್ಮಲ್ಲಿ ಕಬಾಬ್ ಬಂದಿದೆ ತೊಂದ್ರೆ ಕೈಯಲ್ಲಿ ತಿರ್ಕೊಂಡು ಮಾಡಿ ಸ್ವಲ್ಪ ಭಾರಿ ಡೇಂಜರ್ ಕೋಡಿಗೆನೆ ಹಾಕಿ ಆಂಡೆ ಮನೆ ಕಬಾಬೆಲ್ಲ ರೆಡಿ ಆಂಡು ತೂಕ ಬೇಡ ಬಳಿ
ಅಂಚಿನ ನನಗೆ ಕೊಂಜಲೆಲ್ಲ ಪನ್ಪಿನಿ ಕೊಂಜಿ ಪನ್ಪೆನ ಆಗದು ಎಂದು ಕೈ ಕಟ್ಟಿ ಕುಳಿತರೆ ಸಾಗದು ಕೆಲಸವು ಮುಂದೆ ಸಾಗದು ಕೆಲಸವು ಮುಂದೆ ಅಂಚಿನ ಏರ್ ಮಾತ ಕಲ್ತದು ಎಜುಕೇಶನ್ ಆದು ಎಂಕೊನಿ ಮುರಣಿ ಕ್ಲೈಂಟ್ ಪಂಡಿರು ಎನ್ನ ಮಗಲ ಎಜುಕೇಶನ್ ಪೂರ ಆತು ನಾಡಲ ಆಲು ಬೇಲೆ ಪೋಯರ ಉದಾಸೀನ ಅಂಚೆಂಚ ಪಂಡಿರು ಸೊ ಒಂದೊಂದು ಮೋಟಿವೇಶನ್ ಆವು ಏರ್ಲ ಒಂಜಿ ಎಜುಕೇಶನ್ ಆದು ಎಂಕ ದಾಲ ಕೊಡ್ಚು ಎನ್ನ ಕಣ್ಣನಿ ಕಂತು ಪಾಡಿರು ಎಂಕ ದಾಲ ತೊಂದರೆ ಇಜ್ಜಿ ಅಂಚೆಂಚ ಪುರ ಪನ್ಪುನಕ್ಲೆ ಒಂಜಿ ಪನ್ಪಿನಿ ಅಟ್ಲೀಸ್ಟ್ ನಿಕ್ಲೆನ ಒಂಜಿ ಸಾಧಾರಣ ಒಂಜಿ ನೀಡು ಉಪ್ಪುಣದೆ ಐಕ್ ಒಂಜಿ ಉಪಯೋಗಿಸ್ಲಿ ಅಂಚ ಸೊ ಮೈಂಡ್ಲ ಒಂಥರ ರಿಫ್ರೆಶ್ ಆಪುಂಡು ಅಂಚ ನಾನು ಪನ್ಪಿನಿ ಬೊಕ್ಕ ಮಾತೆರೆಗ್ಲ ಎಡ್ಡೆನೆ ಬಯಸಲಿ ಎನ್ನ ಒಂಜಿ ಇನ್ಸ್ಟಾಗ್ರಾಮ್ದ ಬಯೋಟ ಪಾಡ್ದೇನ ಕುಳಿತು ಮಾಡು ಮನುಷ್ಯ ನೀನಿರುದು 3 ದಿವಸ ನಮ್ಮ ಈ ಭೂಮಿದ ಮಿತ್ತಡು 3 ದಿನ ಇತ್ತನಲ್ಲ ಒಂಜಿ ಎಡ್ಡೆ ರೀತಿಡು ಪೋಡು 10 ಜನಕ್ಕೆ ಹೆಲ್ಪ್ ಆಪಲಕನೆ ನಡತೊಂದು ಇತ್ತು ನಡ ಖಂಡಿತವಾಗ್ಲ ನಮಕ್ ಆ ದೇವರ ಕೈ ಬತ್ತುವರೆಗೆ ಅಂಚ ಮಾತೆರೆಗ್ಲ ಎಡ್ಡೆನೆ ಬಯಸಲಿ ಉಲ ಎಡೆ ನಂಜಿ ಕರೊಂದು ಹೇಟ್ ಮಂತೊಂದು ಪತ್ತೊಂದು ಇತ್ತು ನಾನು ನೋಡುತ್ತೆ ನಿಕ್ಕುಲೇ ಇಡೀ ಜೀವ ನಿಸಂತ ಮಾತಿನ ತಂದೆ ಬಕ್ಕ ದಾಲಾಪು ಜೈಕೋಸ್ಕರ ಮಾತೆರೆಗೆ 10 ಜನ ಎಡ್ಡೆ ಹೊಡೆದು ಬನ್ನಿ ಮಾತೆರೆಗ್ಲ ಎಡ್ಡೆ ಹೊಡೆದು ಬನ್ನಿ ಖಂಡಿತವಾದ ನಿಕುಲ್ಲ ಎಡ್ಡೆ ಅಪ್ಪರ ಐತ ಒಟ್ಟೊಟ್ಟಿಗೆ ಓಕೆ ಸೊ ಎಡ್ಡೆ ಮನಸ್ಸು ದಿಯರ ಕಲ್ಪಲೆ ಬಲೆ ಎನ್ನೊಂಜಿ ಬಂಗುಡದ ಪುಳಿ ಮುಂಚಿತಿಲೆ ಬಲೆ ಎನ್ನೊಂಜಿ ಕಬಾಬ್ಲ ಹಾಕ್ತಂದ್ರೆ ಅಂಚೆ ಎಂಕಲೊಂಜಿ ಎನ್ನೊಂಜಿ ಫಸ್ಟ್ ಕ್ಲಾಸ್ ಬಂಗುಡದ ಪುಳಿ ಮುಂಚಿಲ್ಲ ರೆಡಿ ಆತಂತುಲೆ ಇಡೀ ಪಾಡ್ದೆ ಕೆಲದ ತುಂಡು ಮಂತ್ ಪಾಡ್ಬೇರು ನಾನು ಇಡೀ ಪಾಡ್ದೆ ಭಾರಿ ಶೋಕ್ ಆತನು ಪರಿಮಳಲ್ಲ ಬರ್ಕೊಂಡು ಅಂಚ ನಾನು ಒಂಚೂರು ಒಯ್ಪಾಡು ಎಂಕಲ ಜೋರು ಬಡಾಪುನಿ ಸೊ ನಾನು ಒಂಜಿ ಒನಸು ಕುಲ್ಲು ನಾನು ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.